ಜ್ಯೂಸ್ ಕಂತೀರಲ್ಲ ರೀ ಜ್ಯೂಸ್ ಕಂತೀರ ಅರ್ಧೊಂದಿತ್ತೀರ ಆಂಟಿ ಎಂತ ಲಾಯ್ಕ್ ಹಾಕ್ಬಿಡು ಚಾರ್ ಕನ್ಪರ ಯಾಲ ಬಲ್ಪೆ ಸಾನು ನಟ್ಟು ತುಲೆ ವಾಪಸ್ ಗಜಾ ಎದೆಂಡಾ ಬಾಯ್ ಇಜಿತ್ತೆ ಯಾನ್ಲ ಸಾನ್ ಬಾಬಲ ನಮ್ಮ ಕನ್ನಡ ಚಾನಲ್ದ ವಿಡಿಯೋ ಮನ್ ಪರಪಿದ್ದಾಡ್ದ ಆಲ್ಮೋಸ್ಟ್ ಮಾತನಿಕುಲ್ ವೇಟ್ ಮಂತೊಂದು ಪರ ವಿಡಿಯೋಗ ಜಪ್ಪೆಗೊಂಜಿ ಮಲ್ಲಿಗಿದೆ ತೊಂಡ ನಾನತ್ತೆ ಸೀದಾ ಪೋಪಿನಿ ತುಂಬ ಪೂರ ಅಂಚಿಡ್ದು ಬರ್ರೆತ್ತಂಡು ಬಟ್ ಅಂದ್ ಈ ಸತಿ ಯವ್ವಾ ನೀರೊಂಜಿ ಹಾಯ್ ಬಟ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಾಡಲ್ಲ ಇಂಥ ವ್ಲಾಗ್ ದಾದ ಪಂಡ ಇಂಥ ವ್ಲಾಗ್ ಡೈಲಿ ರೂಟೀನ್ ವ್ಲಾಗ್ ಸಾನಿನ ರೂಟೀನ್ ತು ಕೈನಿ ಅತ ಸಣ್ಣ ಎಂಗಲ ಸಣ್ಣ ಬಾಬಾ ಹಾಯ್ ಪಂತ ಬಂದು ಎಂಡ ಮೈಕ್ ದೆ ತಂದು ಉಲಾಯ್ ಬಲ್ತೇವೆ ಅತೆ ಹಾಯ್ ಪನ್ಲೆ ನಮ್ಮ ಗೈಸ್ ನಕ್ಲೆ ಹಾಯ್ ಇರ್ ನಂದು ಹಾಯ್ ಪನ್ನೆ ಯಬ್ಬಾ ಕೋಪಾಲ್ ಪಿನ್ ಪತ್ಲಿ ಬಾಲೆನ್ ಪತ್ಲಿ ಕೂಕು ಎಂತಿದೆ ಏಪಲ್ ಒಂದು ಏರ್ನ ಸೀನ್ ಬಾಟಲ್ ಪಾಡ್ನ ಸೀನ್ ಸಾನ್ ಬಾಬು ಉಲೈ ಲಾಕ್ ಆತೇರು ದೊಡ್ಡದುಲೆ ಅಲ್ಲಿರು ಸೊ ಅಂಚ ಇಂಥ ವಿಡಿಯೋ ಸ್ಟಾರ್ಟ್ ಮಾಡ್ಕೊಡ್ದು ಮೋನಿಕಲ್ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಸಬ್ಸ್ಕ್ರೈಬ್ ಮಾಡ್ತೊನ್ಲೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಂತ್ಲಿ ಅಂಚನೆ ನಮ್ಮ ಮಲ್ಪನ ಹೋಮ್ ಪ್ರಾಡಕ್ಟ್ಸ್ ಪೂರ ನಿಕ್ಲೆ ಗೊತ್ತಿಪ್ಪು ಮಾತಾ ಟೈಪ್ದ ಪೆದ್ಮಿದಿ ಮರ್ದಿನ ಮಂತ್ ಕೊರ್ಪ ಅಂಚನೆ ಬೇಬಿ ರಿಲೇಟೆಡ್ ಫುಡ್ಸ್ ಮಂತ್ ಕೊರ್ಪ ಅಂಚನೆ ಲಡ್ಡೂಸ್ ಮಾತ ಮಂತ್ ಕೊರ್ಪ ಅಂಚನೆ ಮಸಾಲಾ ಪೌಡರ್ಲ ಮಲ್ತು ಕೊರ್ಪ ಎಂಗಲ ಕಳ್ಳಿ ಬತ್ತಿರ್ತಲಿ ಒಂದು ಮಾತ ಪ್ರಾಡಕ್ಟ್ ಬೋರ್ಡ್ ಇತ್ತಂಡ ಸಣ್ಣದ ಅದನ್ ಬಿಡು ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಾಡ್ಬಿಡು ಬನ್ನಿ ಕಾಂಟ್ಯಾಕ್ಟ್ ಬನ್ನಿ ಇಂಕಲ್ಲ ಸಾನ್ ಬಾಬಾ ಮಲ್ಲ ಏನ ತಕ್ಕ ಒಂತ ಶೇಲೆ ಬರ ಜಾಸ್ತಿ ಆದ ಇತ್ತೆ ವಿಡಿಯೋ ಬರ್ಪಿನ ಎಲ್ಲೇ ಬಾಲಪ್ನಾಗ ಅಟ್ಲೀಸ್ಟ್ ಎಂಚಾಂಡಲ್ಲ ಮಲ್ಪಲ್ಲಿ ಇತ್ತೆ ಬಲ್ಪರಿ ಬರ ಪತಿ ಬೊಕ್ಕ ನಮಕ್ ಬಾರಿ ಕಷ್ಟ ಆಗ್ಲಿ ನೋಟ್ ವಿಡಿಯೋಸ್ ಮನ್ಪರೆ ಅಂಚ ಸರಿ ಅಪ್ಪಣ ಈ ಟೈಮ್ ಮನೊಂದು ಇಂಥ ಬ್ಲಾಗ್ ನಂದು ಸ್ಟಾರ್ಟ್ ಮಾಡ್ಬೋಗತ್ತೆ ಸಾನ್ವಿಗಿತ್ತೆ ಒಂಜಿ ಸಾಂಬ್ರ ಬಳ್ಳಿದ ಕಷಾಯ ಕೊರ್ಕ ಕೆಲವು ಸಮಯ ಅಂಡು ಕಷಾಯ ಕೊರ ಅಂದೆ ಸೊ ಸಾಂಬ್ರ ಬಳ್ಳಿ ಶೋ ಪುಡಿ ಜೀವ ಬತ್ತದಂತೂ ಒಂದು ತಲೆ ನಮ್ಮ ಮಾಮ್ಸ್ ಕಿಚನ್ದ ಕನ್ನಡ ಚಾನಲ್ಗೆ ನಾನು ಯೂಸ್ ಮಾಡ್ನಂಚಿನ ಪ್ರಾಪರ್ಟಿಲು ಪೂರ ಸೊ ಮಸ್ತ್ ಶೋಗ್ ಜೀವ ಬತ್ತದನ್ನು ಇತ್ತೆ ನೆತ್ತ ಒಂಚೂರು ಮರ್ದನ್ ಕೊರ್ ಕಾಲೇಜ್ ಎಂಗಲ ಸಾನ್ ಬಾಬಾ ಇತ್ತೆ ಮಾಮ್ಸ್ ಕಿಚನ್ ಪೋತೇರೆ ನಾಡು ದುಂಬು ಪೋಪೇರ ಚೆಕ್ ಮನ್ಪರೆ ಮಾತ ದಾದಾಪುರ ಪ್ರಾಡಕ್ಟ್ ಒಂದುಂಡು ಆ ಒಂದು ಇಜ್ಜಿ ಪಂದು ಚೆಕ್ ಮನ್ಪರೆ ಪೋತೇರೆ ಅಡ್ದು ಮುಚ್ಚಿರುತ್ತೆ ಅಮ್ಮಡ ಪಾತೆರ್ಗ ರಾಜರು ಆಲ್ರೆಡಿ ಪೋದಾತ ನಾರು ಬೇಗ ಪೋತೇರಿನಿ ತುಕ ಹರ್ಬಯ್ಯ ಬತ್ತಿ ಬೊಕ್ಕ ಹರಡ ಪಾತೆರ್ಪಾವೆ ಇತ್ತೆ ನಮ್ಮ ಹೋದು ಅಮ್ಮಡ ಪಾತೆರ್ಗ ಗೈಸಲೆ ಅಮ್ಮ ಪತ್ತೊಂಡೆಲ್ಲ ಕುಕ್ಕಿಂಗ್ ಮಂತೊಂದು ಪೇರು ಅದೇ ಹಟೆಲ್ಲ ಕೋಣೆನೆ ಯಾರನ್ನ ಒಂಜಿ ದದನ್ ಪೇರು ಒಂಜಿ ಇಷ್ಟದ ಒಂಜಿ ಕೋಣೆ ಅದೇ ತೊಲೆನಿ ಸ್ಪೆಷಲ್ ಆ ಒಂದುಂಡು ದಾದ ಸ್ಪೆಷಲ್ ಏನಿ ನುರ್ಗೆದ ಪೂ ಬೊಕ್ಕ ಕೆಂಬುಡೆ ಏನಿ ನುರ್ಗೆದ ಪೂ ಆಯ್ತಾ ವಿಡಿಯೋ ದೆಪ್ಪರೆಂಕ್ ಮದತ್ ಕೊಂಡು ಅಂದ್ ನುರ್ಗೆದ ಪೂ ಪಾಡ್ದು ಎಂಕ್ ಗೊತ್ತಿಜ ನುರ್ಗೆದ ಪೂ ಪಾಡ್ಲ ಕಜಿಪ್ ಮಲ್ಪೇರಿಂದ್ ಅದೇ ನುರ್ಗೆದ ತೊಪ್ಪಿಜ್ಜಿದಲ್ಲ ನುರ್ಗೆದ ಪೂ ಅದೇ ಓ ಅಂಚ ಹಾಗೆ ಅವೇ ಕಮ್ಮಿ ಬರೋದುಂಡು ಇಜ್ಜಿನಲ್ಲ ಮತ್ತೆ ತಿರಗೊಂದು ನುರ್ಗೆದ ಪೂ ಹೊಲ್ದಿಕ್ಕಿನಿ ಒಯ್ಟ್ ಅಂತಿಲ್ಲ ನಮ್ಮ ಹಳ್ಳಿಡೊಂಜಿ ಇಜ್ಜಿರಲ್ಲ ಓವಾಂಡ್ರೊಂಜಿ ಇರೆ ಪೂ ತಿಕ್ಕಂಡ ಕಜಿ ಪಾಪುಡತೆ ಅಂಚ ನುರ್ಗೆದ ಪೂ ಒಂದ್ ದಲ ಇಂದುಂಡೆ ಎಡ್ಡೆನೆ ಅವು ಒಯ್ಕ್ ಮತ್ತೆ ಎಡ್ಡೆವು ಜೀರ್ಣ ಶಕ್ತಿಗೆ ಜೀರ್ಣ ಬರ ಮಸ್ತ್ ಎಡ್ಡೆ ಈಟ ಅಂದತೆ ಅಂತ ಮಾತ್ರ ಅಂತ ಅಡ ತಿಕ್ಕನಗನ ಮಂಜಿ ಮಲ್ಪು ನೀ ಏಪಲ ಮಲ್ಪು ಜತ ಇರ್ ಇಂಚ ತುಲೆ ಮೇಡಮ್ ಈ ರೌಲ್ ತೋದ್ ಬಾತಿರುವಾರು ವೈರಸ್ ಇಂದು ವೈರಸ್ ದ ಇದೀವ ನೀನ್ ಬನ್ನಿ ಮೋನೆ ಹಚ್ಚಾರೆ ಅಂದ್ ಬೆಚ್ಚಲುಂಡು ಒಂಜಿ ಮೇಟ್ ಫುಲ್ ಮೋನೆ ಕೈ ಕಾರ ಬರ ಒಚ್ಚರೆ ಐನಿ ಅಮ್ಮನ ಕಲಬರ ಎಂಜಿನ ಮನಾರ ಮರ್ದು ಅದೇ ಮಧ್ಯಾಹ್ನ ಬೊಕ್ಕ ಮನಾರ ಮರ್ದು ಒಂಜಿ ಆವರೆಂಡು ಐತೆ ಪೋಯಿ ನಮ್ಮ ಮಾಮ್ಸ್ ಕಿಚನ್ಗೆ ಪೋಯಿ ಅದೇ ಜೈ ಸರಿ ನಮ್ಮೈತೆ ಪೋಯಿ ಮಾಮ್ಸ್ ಕಿಚನ್ಗೆ ಪೋಯಿ ಎಂಗಲ್ಲ ಸಾನ್ ಬಾಬಾ ದಾದ ಅವಂತಾರ ಒಂದುಂಡಿ ರಟ್ಟಡ್ ಜಪ್ಪುನ ಎಂಕ್ ಸೌಂಡ್ ಅವಲ್ಕೆ ಏನೊಂದುಂಡಿ ನಮ್ಮಡ್ ಬನ್ಪಿಂದ ಅದನ ಅವಳು ಕಸರತ್ತ ಒಂದುಂಡು ಸಾನ್ವಿನ ಅಂದ್ ಮಾಮ್ಸ್ ಕಿಚನ್ ಹೋಗ್ರಿದು ಮೆಸಿ ಇರು ದಾದ ಅನ್ಪುನು ಚೋಚುನು ಪಜ ಮಾಡ್ನೆ ಚೋಚಾರೆ
ಶೀ ಬ್ಯಾಡ್ ಗರ್ಲ್ ಅಲ್ಲೇ ರಬ್ಬರಾ ಎಂಚ ದಿವೇಚಿ ಕೆಂಚ ಪ್ಯಾಕಿಂಗ್ ಮಲ್ಪುನು ದಿವೇಚಿ ಕೆಂಚ ಪ್ಯಾಕಿಂಗ್ ಮಲ್ಪುನು ಕತ್ತರಿ ಬೋರ್ಡಾ ಓ ಪ್ಯಾಕ್ ಮನ್ಪರ ಕತ್ತರಿ ಬೋರ್ಡು ಬೊಕ್ಕ ಅಯ್ಯ ಒಂದ್ ಮೆಲ್ಲ ಎಂಚ ಮಣ್ಣು ಗೈಸ್ಲ ಇನಿ ಸೆರ್ಲಾಕ್ ಅವೊಂದುಂಡು ಕಾಂಡೆ ಪೂರ ಪೊತ್ತು ದೀತೆರ್ ನನ್ನ ಪೊಡಿ ಮನ್ ಪೊಡಾತೆ ಮುಲ್ಲುಂಡು ಸೆರ್ಲಾಕ್ ಅದೇ ನೀರುಳ್ಳಿ ಮಾತುಂಡು ಒಂದು ಮನಾರಗ್ ಪೂರ ದಿವ್ಯಾಗ ಪೂರ ಮೂರರೆ ಆಯ್ತು ದಿವ್ಯಾ ಅಂಚನೆ ಮಸಾಲಾ ಪೌಡರ್ ಪೂರ ಉಂಡು ಬೊಕ್ಕ ನಮ್ಮ ಸೆರ್ಲಾಕ್ ನನ ಆವಡತೆ ಅಂಚೆ ರಾಗಿ ಸಾರಿ ಪೂರ ಪೂರ ಖಾಲಿ ನನ್ನ ಪೂರ ರೆಡಿ ಆವೋಡು ನನ್ನ ಫ್ರೆಶ್ ರೆಡಿ ಆವೋಡು ಅಂಚನೆ ನ್ಯೂಟ್ರಿ ಮಿಕ್ಸ್ ಲ ನನ್ನ 5 ಡಬ್ಬೆ ನಿಕ್ಲೆ ಎರಗ್ದ ಬೋರ್ಡ್ಲ ಇತ್ತಿನಿ ಪನ್ಲೆ ಬೊಕ್ಕದ ಪಂಡ ಒಂಜಿ ಕೂಡ ಒಂಜಿ 2-3 ದಿನ ಡಿಲೇ ಆಪುಂಡು ಎಂಕ್ಲೆ ಮಲ್ಪರೆ ಟೈಮ್ ತಗೊಂಡತೆ ಅಂಚಾದ್ ಸೊ ಅವೆ ನ್ಯೂಟ್ರಿ ಮಿಕ್ಸ್ 2 ವರ್ಷದ ಮಿತ್ತದ ಜೋಕ್ಲೆ ಪತ್ತಿನ 6 ವರ್ಷದ ಜೋಕ್ಲೆ ಮುಟ್ಟ ತಿನ್ನೊಲಿ 6 ವರ್ಷದ ಮಿತ್ತದ ಜೋಕ್ಲೆಗ್ಲ ಕೊರಲಿ 10 ವರ್ಷ ಆವಾಡು ಒಂಜಿ 15 ವರ್ಷ ಆವಾಡು ಕೊರಲಿ ದಾಲ ಆಪುಜಿ ಎಂಗಲ್ನ ಸಾನ್ ಬಾಬಾ ಪಾರ್ಪೇರ್ ಅತೆ ಸಾನು ಅತೆ ತಿಲೆ ನಮ್ಮ ಸಿರ್ಲಾಕ ಬರ ಪೊತ್ತು ದೀತತೆ ತಿನ್ಪೇರ್ ತಿಲೆ ಸಾನಿನ್ಲೆ 90 ಇಂಚಿ ಈಜಿನ ಅವ್ಲು ಬೇಲೆ ಮಲ್ಪರೆ ಬಿಡು ಪೂಜೆ ಆಶಾಂಟಿಗೆ ಒಂದು ಜ್ಯೂಸ್ ಕೊರ್ಕ ಪಂದ್ಲೆ 90 ಕೊಡೆ ನಮ್ಮ ಮಲ್ದತೆ ಜ್ಯೂಸ್ ಒಂತ ಉಂಡು ಅವೇನು ಕೊರ್ಕೈತೆ ಆಶಾಂಟಿ ಕೊರ್ಕ ಕೊರ್ಪೇರಿಗೆ ಸಾನಿ ಕೊರ್ಪಾರ ತಲೆಗೆ ಈತುಂಡು ಒಂದೆಂತ ಆಶಾಂಟಿ ಕೊರ್ಕ ಆಶಾಂಟಿ ಲೆಪ್ಲೆ ಜ್ಯೂಸ್ ಕಂತೀರಲ್ಲ ರೀ ಜ್ಯೂಸ್ ಕಂತೀರ ಅರ್ಧೊಂದಿತ್ತೀರ ಆಂಟಿ ಎಂತ ಲೈಕ್ ಹಾಕ್ಬಿಡು ಕೋಲ್ಡ್ ಉಂಡು ಮಸ್ತ್ ಎಡಾತನ ಸಾನ ಜ್ಯೂಸ್ ಸಾನು ಕೋಡೆ ಕೊರನೇನೆ ಪೋತುಡು ಐಕಿನಿ ಕೊರಂದುಲ್ಲೇರ್ ದಿವ ಚಿಕ್ಕಿ ಕೊರ್ಕ ಅಲ್ತೀನಿ ಪಿಟಿ ಉಷಾ ಮೂಲ ಪಿಟಿ ಉಷಾ ಅರ್ಲ ಫಾಸ್ಟ್ ಉಳ್ಳೋಳು ಅದೇ ಸಾನು ಪಿಟಿ ಉಷಾ ಅರ್ಲ ಫಾಸ್ಟ್ ಉಳ್ಳಾರ ಅಂತ್ಲೆ ಓಡೆ ಎಕ್ಕಲ್ ನಾಪುಂಡಿರಗ ಚಾರ್ ಕನ್ಪರ ಯಾಲ ಬಲ್ಪೆ ಸಾನು ನಟ್ಟು ತಿಳಿ ವಾಪಸ್ ಇದು ಎಂಚ ಜಪ್ವಾರೀರು ಎಂಚ ಜಪ್ವಾರು ತೆಗಿ ಮೆಲ್ಲ ಜಪ್ಲೆ ಎರೆಗುಂಡು ಎರೆಗ್ ಚಿಕ್ಕಿಗೆ ಜ್ಯೂಸ್ ಏಪ ಅವು ಶೀತ ಹಾಪುಂಡತಿ ದೊಂಡ ಹಾಪುಂಡತೆ ಆಪುಜ ಒಂದಿ ರೆಗುಲೇ ಉಂಡು ಪೊಯ್ ಉಲೈ ಉಂಡು ಮೆಲ್ಲ ಇರ್ ಬೀಟಿ ಸಲಕದ ಬಲಿಪುನು ಏ ನೇಣು ದಾಶಕ್ ಬೋಡಕ್ಕೆ ಎನ್ನೆ ಜ್ಯೂಸ್ ದಾಶ ಬೋಡಕ್ಕೆ ಏನ್ನೆ ದಾಸ ಅಂದೆಂಗಲ್ಲ ಸೀತದ ಮೇಡಮ್ ಲಕುದೊಂದು ಪರ್ಪೇರ್ ಮಾರೆ ಇಂಚಿ ಅವ್ ಕೋಲ್ಡ್ ಉಂಡು ಮಸ್ತ್ ಅರೆಗ್ಲ ಬೋರ್ಡ್ಗೆ ಬೋ ಅಯ್ಯ ಅಜ್ಜಿಲ ಪುಲ್ಲ ಒಂಜೇ ಗಾದಿದ ಫುಲ್ ಅತ್ತೆ ಕೋಲ್ಡ್ ಪಂಡ ಉಂಡು ಗೈಸುಲೆ ಬೆಚ್ಚ ನೀರುಂಡು ನೆಟ್ ಚಮಚಗೆ ತೀರ ಕೊಂಜಿ ಪಾಡೋಡತಿ ಜ್ಯೂಸ್ ಪಾಡೋಡತಿ ಇದಕ್ಕೆ ಹಾಕಿ ಸ್ವಲ್ಪ ಹಾಕಿ ಏನಾಗುದಿಲ್ಲ ಗೊತ್ತಾಗುದಿಲ್ಲ ಅವಳಿಗೆ ಹಾಕಿದ್ರಾ ಅದು ಕೋಲ್ಡ್ ಆಗುದಿಲ್ವಾನಾ ಯಾವ ಚಮಚ ಬಡ್ಡ ಪರ್ಪರಾ ಬರ್ಲಿ ಚಕಂಡಾ ಚಿಪ್ಪರಿಂಡ ಸೂಪರ್ ಉಂಡಾ ಪುಲಿ ಫಸ್ಟ್ ಬಿಂದುಕ ಶಾನು ನನ್ನ ದೊಡ್ಡ ನನ್ನ ಫಸ್ಟ್ ಇತ್ತೆ ಏರ್ನ ಹಿಂಗೂರ್ಸಿ ಹೌದಾ ನೆಪ್ಪ ಪಿರದೀಪಿನಿ ಬೇಗ ಚೀಪೆ ಜೈಕೆ ಎಡೇಜಾ ಎದೆಂಡಾ ಬಾಯ್ ಗೈಸಲೆಂಗಲ ಸಾಂಬಾಬಾ ಟಿಪ್ಪಾಯ್ದ ಮಿತ್ತು ಬೋದು ರೊಟ್ಟಿಗೆ ಒಂದು ಲೇತುಲಿ
ರೊಟ್ಟಿ ಪಂಡ ಇಷ್ಟ ರೀ ಸಾನ್ವೀರಗ ಏತ್ ಇಷ್ಟ ಒಂದು ಎಂಚಿನ ಮೂಂಕುಡು ಪೂರ ರೊಟ್ಟಿ ಆತನಿ ಸಾನನ ಶಿಶಿ ಅಲ್ಲ ಮೂಂಕುಡು ಪೂರ ಆತೀನಿ ಎಬೇ ನರಕ್ಕ ಆತನು ಪ್ಲೆಂಕಿಶ್ ಕೊರ್ಲ ನಮ್ಮ ಗೈಸ್ ನಕ್ಲೆಗೆ ಆಹಾ ಓ ಬಾಯ್ಡ್ ಉಂಡೆ ಬಾಯ್ಡ್ ಶಿಶಿ ಉಂಡೆ ತುಲೆಂಗಲ್ಲ ಸಾನ್ ಬಾಬಾಗ ಹೋಗೋರ್ನಲ್ಲಿ ತಿನ್ಪುಜೇರು ಬಟ್ ಈ ರೊಟ್ಟಿ ಒಂಚೂರು ಕೊಂಡ ಮತ್ತೆ ಪೋಪುಂಡು ಕೋಡಿ ಕೊಕ್ಕ ಶಾರಿತ್ತು ನಂಚ ರೊಟ್ಟಿ ಕಂದಿತ್ತು ಹೆಂಗಲ್ಲ ಅತ್ತೆ ಸಾನ ಅತ್ತೆ ಗೈಸ್ ನಕ್ಲೆ ಬೋಡಕ್ಕೆ ಎಣ್ಣೆ ರೊಟ್ಟಿ ಬೋಡ್ ಹಿಂದೆ ನಿಕ್ಲೆ ಪೂರ ತಿನ್ನೆ ಬನ್ನಿ ನಿಮ್ಗೆ ಕನ್ನಡ ಬರ್ತದಾ ಬರುದಿಲ್ವಾ ಯಾಕೆ ಬರುದಿಲ್ಲ ಹಿಂಗೆಲ್ಲ ಸಾನ್ ಬಾಬಾಗ ರೊಟ್ಟಿ ತಿನ್ನ ಡಿಸ್ಟರ್ಬ್ ಮಂತೊಂದಿರ್ಲಿತ್ತಿಲ್ಲ ಈ ಕಂಚಿ ತಿರ್ಗಿ ತಿನ್ಪೇರು ನೀರು ರಗಾಲೆ ಬರ್ಚೀನಿ ಅದೇ ಶಾನು ಗೈಸ್ ಇತ್ತೆ ಯಾನ್ಲ ಸಾನ್ ಬಾಬಲ ನಮ್ಮ ಕನ್ನಡ ಚಾನಲ್ದ ವಿಡಿಯೋ ಮನ್ ಪರ್ಪಿದಾರ್ದ ಆಲ್ಮೋಸ್ಟ್ ಮಾತ ನಿಕುಲ್ ವೇಟ್ ಮಂತೊಂದು ಪರ ಆ ವಿಡಿಯೋ ನಿಕ್ಲೆ ಬೂರಿಪೆಟ್ಟಿಗೆ ಗೊತ್ತಾಪುನು ನಮ್ಮ ಮಾಮ್ಸ್ ಕಿಚನ್ ಕನ್ನಡ ಚಾನಲ್ ಅನ್ನು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಆಯ್ತಾ ಬೆಲ್ ಐಕಾನ್ ಎಲ್ಲ ಪ್ರೆಸ್ ಮನ್ಪ್ಲೆ ಅದಾಗ ನಿಕ್ಲೆ ನೋಟಿಫಿಕೇಶನ್ ಪುರ ತಿಕ್ಕೊಂಡು ಸೊ ತೆಂಗಲ ಸಾನ್ ಬಾಬಾ ಕನ್ನಡ ಚಾನಲ್ ಬೋಡಿಪ್ಪುನ ಒಂಜಿ ಐಟಮ್ಸ್ ಪುರ ಪತ್ತೊಂಬೈದೆ ಈ ಸತಿ ಕನ್ನಡ ಚಾನಲ್ ಸಾನ್ವಿಲ್ಲ ತೋಜಾ ಒಂದಿಲ್ಲೆ ಸಾನ್ವಿಲ ಒಪ್ಪೇರು ಅತ್ತೆ ಸಣ್ಣ ಜೈ ಪೋಯಾ ಸಾನ್ ಬಾಬಾ ನೀರಿಗೆ ಕಾತ್ಕೊಳ್ದಿನ ಖಾರ ಇದೆ ನೀರಿಗೆ ಇಷ್ಟನೇ ಸಾನ ಅಂದ ಏತಿಷ್ಟ ಇರಿಗೆ ಕೈದಕ್ಕೆ ಯಾರ ಅಲ್ಪ ಪೊಯ್ಯದಕ್ಕದು ಹೆಂಚಂಡು ಶಾಕಂಡ ಗೈತೆ ಪಯ ಒಂಬತ್ತಂಡು ಆಯ್ತಾ ಅಲ್ಲ ರಾಜರ್ಲ ಒಂಜಿ ಕಾಪು ಟೆಂಪಲ್ಗೆ ಬಿದ್ದಾಡ್ದ ಅವಳು ಅಂಚನೆ ಪಾರ್ಸಲ್ಲ ಕೊರ್ರಂಡು ಅಲ್ಪ ದಕ್ಕಲಿಗೆ ಒಂಜಿ ಸಿರ್ಲಾಯ್ಕೊಂಡು ಒಂಜಿ ಮುಟ್ಟಾರೆಗೊಂಡು ಅಂಚನೆ ಎಂಗಲ ಶಾನ್ ಬಾಬನೆ ಮೆಲ್ಲ ದೊಡ್ಡ ನೋಲ್ ಬಿಡ್ದು ಹೋಫನು ಅತ್ತೆ ಸಣ್ಣ ಮೇಡ್ಚ ಇಜ್ಜಿ ಜಾನ್ ಸುಳ್ಳು ಪಂಡಿ ಪಕ್ಕಡೆ ಪಣ್ಣೆ ಅವೇ ನಮ್ಮ ಜಾರ್ ಬಂಡಿಗೆ ಪೋಯಿ ಎಂಗಲ ಸಾನ್ ಬಾಬಾ ಗೊತ್ತಾಪುಂಡಿತ್ತೆ ಅತ್ತೆ ಸಣ್ಣ ಗೈಸ್ ಅಮ್ಮ ನಡೆ ಬತ್ತಾ ಸಾನು ನೂಲೆ ಎಲ್ಲ ತುಂಬ ಪೋಯಿರು ಚಿಕ್ಕಿ ತಿಳಿ ಅಮ್ಮ ಕುಲ್ದು ಇರ್ತಿಲಿ ಗೀತಕ್ಕ ಬೇಕಪ್ಪ ನಾನತ್ತೆ ಸೀದಾ ಕಾಪು ಟೆಂಪಲ್ಗೆ ಪೋಯಿ ಬರ್ಪಾ ಗೊತ್ತಾ ಕಾಪು ಟೆಂಪಲ್ಗೆ ರಾಜರು ಫೋನ್ ಇರ್ತದೆ ಅಪ್ಪಗೆ ಒಂಜಿ ಮಲ್ಲಿಗೆ ತೊಂಡ ನಾನತ್ತೆ ಸೀದಾ ಪೋಪಿನಿ ತುಂಬ ಪೂರ ಅಂಚಿಡ್ದು ಬರ್ರೆತ್ತಂಡು ಬಟ್ ಅಂದ್ ಈ ಸತಿ ಯವ್ವಾ ನೀರೊಂಜಿ ತುಂಬ ಅಂಚಿಡ್ದಿತ್ತಂತಲೇ ಫುಲ್ ಚೇಂಜ್ ಆತನ್ ಟೆಂಪಲ್ ಸೊ ಪೋದ್ ಬರ್ಪ ಹೆಂಗೊಲ್ ದರ್ಶನ ಆಯ್ಬೇಕಾ ವಿಡಿಯೋ ಮನ್ಪ್ಯಾನ್ ಕಾಪು ಟೆಂಪಲ್ ಅಂತೂ ಮಸ್ತ್ ಶೋಕ ಆತಂದ್ರೆ ನಮಕ್ ಪಿದ ಹಿಡ್ದೆ ದೇವೇರು ತೋಜೊಂದುಲ್ಲೇರ್ತು ಒಂದು ಪರ್ ಮಸ್ತ್ ದೂರ ಹೊಡ್ದು ನಮ್ಮ ಮುಳ್ಳು ವೀಡಿಯೋಸ್ ಎತ್ತೊಂದಿಲ್ಲ ಬಟ್ ಆಂಡಲ ಮಸ್ತ್ ಪೊರ್ಲುಡೆ ದೇವೇರು ತೋಜೊಂದುಲ್ಲೇರು ಉಲಾಯ್ ಅಂತೂ ಮಸ್ತ್ ಸ್ಪೇಸ್ ಆತಂಡು ಮಲ್ಲ ಆತಂಡು ಟೆಂಪಲ್ಲ ಉಲಾಯ್ ಹಿಡ್ದು ಪೂರ ಅಲೌಡ್ ಇಜ್ಜಾಂಡು ಏರ್ಲ ವೀಡಿಯೋಸ್ ಮಂತೊಂದಿತ್ತಜೇರು ಸೊ ಎಂಕುಲ್ಲ ಒವೇ ಟೆಂಪಲ್ ಆವಡು ಉಲಾಯ್ ಹಿಡ್ ಪೂರ ಆತ್ ವೀಡಿಯೋಸ್ ಪೂರ ಮನ್ಪರೆ ಪೋಪುಜಿ ದಯಪಂಡ ಅವ್ಲು ವೀಡಿಯೋಸ್ ಅಲೌಡ್ ಉಪ್ಪುಜಿ ಬಂದು ಆಲ್ರೆಡಿ ಪಾಡ್ದುಪ್ಪೇರು ಅದಕ್ಕೋಸ್ಕರ ನಮ್ಮ ಮಲ್ ಪೂಜಾ ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ಅನುಷಾ ಪೂಜಾರಿ ಮೇರ್ ಪಡ್ದೇರು ಜೋಕುಲ್ ಬೇಗ ಪಾತ್ರೆ ದಾದ ಮಲ್ಪನು ಈರ್ ಸಾನಿಗೆ ದಾದ ಕೊರ್ಪರು ಪ್ಲೀಸ್ ಒಂಜಿ ವಿಡಿಯೋ ಪನಲಿಸಿ ಬಂದು ಸೊ ಐನಾತ್ ಬೇಗ ಕನ್ನಡ ಚಾನಲ್ ಈ ವಿಡಿಯೋದ ಬಗ್ಗೆ ಬರ್ಕೊಂಡು ಸೊ ತೂಲಿ ಕಮೆಂಟ್ ಪಾಡ್ನೇಕ್ ಮಸ್ತ್ ಥ್ಯಾಂಕ್ಸ್ ನನ್ನ ನೆಕ್ಸ್ಟ್ ವ್ಲಾಗ್ ಏರ್ನ ಲಕ್ಕಿ ಕಮೆಂಟ್ ಬರ್ಪುಂಡು ಆತನ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್.